ರಾಜಕೀಯ ಜಾತಿ ಮತ ಮೀರ್ದ್ ಎಂಕುಲು ಮಾತ ಒಂಜಿ ತುಳುವೆರಿಂದು ಜಲ್ಲಿಗುಡ್ಡದ ಜವನೆರ್ ತೋಜಾದೀರ್. ತುಳುನಾಡ್ದ ಸಂಸ್ಕೃತಿ ಓಡೆಗ್ಲ ಪೋವಂದು, ಉಂದು ಈ ಮಣ್ಣದ ಗುಣ ಅಂದ್ ಅಳಪೆ ಕರ್ಮಾರ್ ಸತ್ಸಂಗ ಸಮಿತಿದ ಸಂಚಾಲಕರೈನ ವಾಸುದೇವ ಆರ್ ಕೊಟ್ಟಾರಿ ಪಂತೇರು. ಜವನೇರು ಜಯನಗರ ಜಲ್ಲಿಗುಡ್ಡೆ ನಡಪಾಯಿನ ಕೆಸರಡೇರ್ ಬಿರ್ಸೇರು ಗೊಬ್ಬರಿನ ಪಂತ ಉದಿಪನ ಮಲ್ತದ ಆರ್ ಪಾತೇರಿ. ಜವನೇರು ಜಯನಗರ ಜಲ್ಲಿಗುಡ್ಡೆ ಮುಕುಲು ಕೆಸರಡೇರು ಬಿರ್ಸೇರು ಪನ್ಪುನ ಕೆಸರದ ಕಂಡುಡು ಗೊಬ್ಬುಲಿನ ಪಂಥವನ್ನು ನಡಪಾದಿತ್ತೀರು. ಬಿನ್ನೆರ್ನ ಸೇರಿಗೆಡು ಅಳಪೆ ಕರ್ಮಾರ್ ಸತ್ಸಂಗ ಸಮಿತಿದ ಸಂಚಾಲಕರು ವಾಸುದೇವ ಆರ್ ಕೊಟ್ಟಾರಿ ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ವಾಸುದೇವ ಆರ್ ಕೊಟ್ಟಾರಿ ಪಾತಿರ್ದು ರಾಜಕೀಯ ಜಾತಿ ಮತ ಮೀರ್ದು ಎಂಕುಲು ಮಾತ ತುಳುವೇರು ಎಂದು ತೋಜಾದರು. ತುಳುನಾಡದ ಸಂಸ್ಕೃತಿ ಪೋವಂದು ಒಂದು ಈ ಮಣ್ಣಿದ ಗುಣ. ಕೆಸರಡೇರು ಬಿಸ್ಸೇರು ಕಾರ್ಯಕ್ರಮ ದೀನೆಡ್ದು ಈ ಮಣ್ಣಿಗೆ ಸಾರ್ಥಕತೆ ಬೈದಿಂಡು ಜಲ್ಲಿಗುಡ್ಡಿದ ಜವನಿಯರಿಗೆ ಪ್ರಣಾಮ ಸಂದವೆ ಅಂತ ಪಂಡೇರು. ಆಣು ಪೊಣ್ಣು ಜವನಿರು ಜವಂದಿಲು ಆಂಜೋವು ಪೊಂಜೋವು ಇಂಚ ಸರ್ವೇರ್ಲ ಗೊಬ್ಬುಲೇಡು ಪಾಲ್ದೆ ತಂದು ಕೆಸರಡೇರು ಬಿಸ್ಸೇರು ತೋಜಾದ ಕೊರಿಯಿರು. ಆತ್ಮಗು ಆನು ಆನು ಪೊಣ್ಣು ಬ್ಯಾರಿ ಪೊರ್ಬು ಕಪ್ಪು ಬೊಲ್ದು ಮಲ್ಲ ಎಲ್ಲೇ ಪಾಪದೇ ಮಲ್ಲ ಎಂದಿಜ್ಜಿ. ಆತ್ಮಗು ರೂಪಜ್ಜಿ, ಆತ್ಮಗು ಬಣ್ಣಜ್ಜಿ, ಆತ್ಮಗು ವಾಸನೆಜ್ಜಿ. ಆತ್ಮ ಹೀಲತ್ ಶೀಲತ್ that ಅದೇ ಇದೆಲ್ಲ ಇದೆಲ್ಲ ಸೇರಿದರೆ ಅದು ಒಂದು ಭಾರತೀಯ ಸಂಸ್ಕೃತಿ. ಇನ್ನೇನು ಇನಿ ಬಜಾಲ್ಡ್ ನಮ್ಮ ಪುಂಜರ ಬೆಟ್ಟುಡು ಕೇಶವ ಭಂಡಾರನ ಕಂಡೋಡು ಜೀವಂತವಾದ ಲಕ್ಕದು ತೋಜಿಪೋಂಡು ಜಾತಿ ಮತ ರಾಜಕೀಯವನ್ನು ತೋರ್ತದು. ಎಂಕುಲು ಮಾತ ತುಳುವೆರೆ ಎಂದು ಪನ್ಪಿನ ತುಳುದ ತುಳು ಈ ಪುಣ್ಯ ತುಳು ಅಪ್ಪೆನ ಜಕ್ಕೆಲ್ಡು ಒಂಜಿ ದಿನ ಪೊರೆಲ್ನಂಚಿನ ಈ ಕಾರ್ಯಕ್ರಮ ಮಲ್ತಿನ ನಿಗಲಿಗೆ ಶಾಸ್ತ್ರ ಶಾಸ್ತ್ರ ಪ್ರಣಾಮಲು ಸ್ವಾಮಿ. ಕಾಂಡೇರ್ದು ಬಯ್ಯ ಮುಟ್ಟ ಟಿ ವಿಡು ಮಾರ್ಗೋಡು ಪೇಪರ್ಲಿಡು ಪೂರ ಪಾಶ್ಚಿಮಾತ್ಯ ಸಂಸ್ಕೃತಿ ನಮ್ಮ ದೇಶದ ಸಂಸ್ಕೃತಿ ಹಾಲಾಣದು ಬೊಬ್ಬೆ ಪಾಟ್ನ ಬೊಬ್ಬೆ ಪಾಟ್ನಕ್ಲೆಗ್ ಇನಿ ಬಜಾಲ್ದ ಈ ಜಯ ಜಯನಗರದ ಜವನ ದಿಟ್ಟವಾದ ಉತ್ತರ ಕೊಡ್ತೇನೆ. ಮುಲ್ತ ಕಡೆ ತೊಂಜ ಆನ್ ಇತ್ತಿನಡೆ ಮುಟ್ಟ ಮುಲ್ತ ತುಳುನಾಡ್ದ ಭಾರತೀಯ ಸಂಸ್ಕೃತಿ ಪೋರೆ ಸಾಧ್ಯನಾ? ಏತು ಪೊರ್ಲ ವಿಚ ಏತು ಪೊರ್ಲ ಸಂಸ್ಕಾರ, ಏತು ಸಂಘಟನೆ, ಏತು ಪ್ರೀತಿ, ಏತು ವಿಶ್ವಾಸ ಇಂದು ಈ ಮಣ್ಣದ ಗುಣ. ಮಾತೇನೆಲ್ಲ ಅರ್ಮುದು ಪತ್ತದ ಮಾತೇನೆಲ್ಲ ಒಂಜೇ ಸೆರಂಗದಾಡಿ ನಡಪೌಂಡು ನಮ್ಮ ತುಳು ಅಪ್ಪೆನ ನೆನಪು ಮಲ್ಪನ ಉಂಡತ್ತೆ. ಇಂದು ನಮ್ಮ ಜೀವನದ ಸಾರ್ಥಕತೆ ಅನ್, ನಮ್ಮ ಬದುಕಿನಿಗೆ ಸಾರ್ಥಕತೆ ಅನ್, ಈ ಮಣ್ಣಿಗೆ ಸಾರ್ಥಕತೆ ಅನ್.